मुझे ले आने सांगितलं मी ಈರು ಬಂಡಿ ಬಕ್ಕ ಆಪುಜಿನ್ ಬಂದ್ರ ಆಪುನ ಮಾತಿರಿಗಳ ನಮಸ್ಕಾರ ಅಂತಿರೆ ಕೃಷ್ಣ ಜನ್ಮಾಷ್ಟಮಿಗ ಶುಭಾಶಯಗಳನ್ನು ಕೊರೊಂದುಲ್ಲ ಇಂದು ದಿನ ಅವತಾರ ಮೂವಿ ರಿಲೀಸ್ ಆವೊಂದುಂಡು ಅವತಾರ ಬೆತಬೇತ ನಮ್ಮನೋಡು ಬೆತಬೇತ ಮೂವಿ ಡೆಂಕಲ್ ಬೆತಬೇತ ಅವತಾರ ಕಟ್ಟದ ಅಂಡ್ ಈ ಅವತಾರ ಮೂವಿ ಅರ್ಜುನ್ ಕಾಪಿಕಾಡ್ನ ಫಸ್ಟ್ ಡೈರೆಕ್ಷನ್ ರಿಲೀಸ್ ಆವೊಂದುಂಡು ಈ ಮೂವಿ ನಿಕ್ಲೆಗ್ ಪ್ರತಿಯೊರಿಯಗ್ ಆ ಮೂವಿ ತೂಯಿನೇಕದಲ ಬೇಜಾರಿಂದ ಆಪಿಸಿದೆ ಪಂಡ ಏತು ಖುಷಿ ಉಂಡ ಅದೇ ಪ್ರತಿ ಒಂಜಿಲ ಉಂಡು ಪಂಡ ನವರಸ ಬೋರ್ಡ್ಗೆ ಇಟ್ಲ ಅಂಚಾದ ನೆಟ್ ಪ್ರತಿ ಒಂಜಿಲ ಇತ್ತಿನ ಅವರ ಈ ಮೂವಿ ಹಿಟ್ ಆವಡುಂದಾಂಡ ಏರಿಂದು ಕೇಂಡ ಅವ್ರು ನಿಕ್ಲ ಲೆಕ್ಕಂತಿನ ಆಡಿಯನ್ಸ್ ಬತ್ತಲೆ ಮಾತ್ರ ಈ ಮೂವಿ ಹಿಟ್ ಆಪುಂಡು ಪ್ರತಿ ಒರಿಯಲ ಮೂವಿದ ಬಲೆ ಮಾತಿರ್ಲ ಅವತಾರ ತೂದು ಅವತಾರ ಕಟ್ಲಿ ಓಕೆ ಎಂಜಾಯ್ ಮಲ್ಪ್ಲಿ ನಿಖಿಲ್ ಅವತಾರ ಯಾವ ನನಗೆ ಅವತಾರ ಹೆಂಗ್ ತೋಚ್ಬಾ